ಅರೆ ಕೊಂಚ ತಿಕ್ಕದು ಬರ್ಕ ಬಲೆ ತಿಳಿಪೇರು ಬಕ ಬಂಜಿ ಬೋತು ಜೈತೆ ಕಮ್ಮಿ ಆತಂತಲಿ ಹಾಂ ರಕ್ಷಿತ ಡೌಟ್ ಕಾಂತಾರ ಫಿಲ್ಮ್ ತೋರೆ ಯಾನು ಬೊಕ್ಕ ಅಶೋಕಣ್ಣೆ ದಿಲೀಪೇರು ಸೀಟ್ ಬೆಲ್ಟ್ ಪಾಡ್ಜಿದ ತುರ್ತು ಲೈವಾಡು ಎಂಕಲ ಟಿಕೆಟ್ ದ ಸ್ಪಾನ್ಸರ್ ದಿಲೀಪೇರು ಅಂಚಿರಾಜಿ ಪುಗ್ಗ ಮಂತೂಡಿ ಮನಸ್ಸು ಮೈದಾನ ಅಲ್ಲ ಒಳ್ಳೆದಿಲ್ಲ ನಿಗಲ್ ಗೊಬ್ಬರ ನಿಗ್ಲೈಟ್ ಗೊಬ್ಬಲೆ ನಮ್ಮ ಮನಸ್ಸು ಗೊಬ್ಬಲೆ ini kali malah tekada pun pidari asokan ini nande bayi di asokan ini sana kaltara bantadu ಒಳಗಡೆ ಬಂದ್ಬಿಡ್ತಾರೆ ಪಾಡ್ತಾರೆ ಸ್ಪೀಚ್ಲೆಸ್ ಸೂಪರಾ ಫಿಲ್ಮ್ ಎಂಚೆತ್ತಲಿ ನಿಗಲದ ರೋಮ ಸರ್ತ ನಿಗಲೆ ಕಾಸ್ಕೋರ್ನೆಕ್ ದಾಲ ಮೋಸ ಇಜ್ಜಿ ಫಿಲ್ಮ್ ತುಲೆ ಸೂಪರ್ ರಿಷಬ್ ಶೆಟ್ಟಿ ಈ ಗ್ರೇಟ್ ಮಾರೆ ಹಾಯ್ ವೆಲ್ಕಮ್ ಬ್ಯಾಕ್ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಗಲ ನಮಸ್ಕಾರ ಇನಿ ಎಂಗಲ್ನವ್ರಿ ಫ್ರೆಂಡ್ ಪಿದೇರೋಡು ಬೈದೇರು ಪಂಡ ಕೋಡೆ ಬೈದೇರು ಅಂಚ ಅರೆ ತಿಕ್ಕರೆ ಪೋನ್ಲೆ ದಿಲೀಪ್ ಅಂದ್ ಅಶೋಕೇರ್ನ ಸ್ಟುಡಿಯೋ ಬೈದೇರು ಅಂಚ ಚೂರು ಪಾತಿರ್ದು ಬರ್ಕ ಒಂಜಾರು ವರ್ಷ ಅರೆ ತಿಕ್ಕಂದೆ ಇತ್ತಂಚ ತಿಕ್ಕರೆ ಪೋಂದುಲ್ಲೆ ಬೊಕ್ಕ ಕೆಲವೊಂಜಿ ದುಂಬು ಎಂಕಲ್ನ ಆಲ್ಬಮ್ ಸಾಂಗ್ಡು ಪೂರ ಲಿರಿಕ್ಸ್ ಪೂರ ಬರೀತೀನಿ ಆರೆ ಅಂಚೆತ್ತೆ ನೆಕ್ಸ್ಟ್ ಕುಡಂಜಿ ಆಲ್ಬಮ್ ಸಾಂಗ್ಲ ಮಲ್ತೊಂದ್ಲ ಐತ ಬಗ್ಗೆ ಎಲ್ಲ ಪಾತೆರುಂಡು ತೂಕ ಪೋಯಿ ಅರೆಗೊಂಜಿ ತಿಕ್ಕದು ಬರ್ಕ ಬಲೆ ದಿಲೀಪೇರು ಬಕ ಬಾರಿ ಬುಲ್ಲು ಬಲ್ದಾಡ್ತಾರೆ ಮಾರೆ ಅಶೋಕಣ್ಣ ಬಕ ಕಣ್ಣದಾನಿ ಕೆಂಪು ಕೊಡ ನಿದ್ರೆ ಇಜ್ಜ ಬಕ ಬಂಜಿ ಬೋತು ಜೈತೆ ಕಮ್ಮಿ ಆತಂತಲಿ ಬಂಜಿ ಬಕ ದಿಲೀಪೇರು ವಿಶೇಷ ಬರ ಬಲ್ದಾತಾರಂತೆ ಅಣ್ಣ ಇತ್ತಿಲಕನೆಲ್ಲ ತೋರಾತು ಜರ ಮತ್ತೆ ಅಶೋಕೇರ್ ತುಲ ಅಶೋಕೇರ್ ನಾನು ಟೆನ್ಷನ್ ಇಲ್ಲ ಅದಲ್ಲ ಒಂದಾನಿ ಕಣ್ಣು ಕೆಂಪು ನಿದ್ರೆ ಇದ್ದ ಕಾಸು ಇತ್ತು ಶಕ್ ಎಂಕಲೆಲ್ಲ ಒಂದಾಗಲ್ಲ ಕಾಲ್ ಮಾಡ್ಪೂಜ ನೀವು ಕಾಲ್ ತೆರ್ಪರೇನಿಲ್ಲ ಒಂದಾಗಲ್ಲ ವಿಶೇಷ ಈರ್ಪ ನೋಡ್ಬೋದು ಸಾಂಗ್ ಇತ್ತು ಬರೀ ಪೂಜಾರಿ ರೀ ಅತಿ ಅಶೋಕಣ್ಣ ಬಾಟ್ಲಿ 2 ಮಲ್ಪೆ ಬಂತಾರೆ ಬಕ ಸುದ್ದಿ ಇಜ್ಜಿರ್ನ ಅಂದ ವೀರೇಶ ಓಕೆ ಓಕೆ ವೀರೇಶ್ ಇತ್ತು ಎಂಕಲೆಗಳು ಅಂದಂದೆ ಅಂದ ಸಾಂಗ್ ಆಡ ಬಂದು ಬರಾಂಡ ಏಪ ಮ್ಯೂಸಿಕ್ ಓನಾ ಏನು ಓನತ ಮ್ಯೂಸಿಕ್ ಓನ್ ಓಕೆ ಓಕೆ ಬಾಟ್ಲಿ 2 ಈ ಸೈಡ್ ಅಂಜಿ ದಿಲೀಪೇರ್ಲಲ್ಲಿರು ಹಾಂ ರಕ್ಷಿತ ಡೌಟು ನನ್ನ ರಕ್ಷಿತ ಬರ್ಪೇರೆ ಜಗತ್ತು ಇನ್ನು ಎಂಕುಲು ಕುಡ್ಲಾಪ ಒಂದುಲ್ಲ ಕಾಂತಾರ ಫಿಲ್ಮ್ ತೋರೆ ಯಾನು ಬೊಕ್ಕ ಅಶೋಕಣ್ಣೆ ದಿಲೀಪೇರು ಬೊಕ್ಕೊಂಜಿ ಜನ ಮೂಲು ಕಾರ್ದೊಲಾಯ್ ಕುಲ್ದುನ್ ದೀಪಕೇರು ಇರ್ಕುಲ್ಲೆ ಏರ್ ಬಿಡ್ಪಿನೇರು ಮೋನೆ ತಿಂತುಲಿ ಅಶೋಕೇರ್ ಬೊಕ್ಕ ಪನೋಡಿ ಇತ್ತೆ ನಮ್ಮ ಕಾಂತಾರ ಮೂವಿಗೆ ಪಿದಾಡ್ದ ಎಂಗಲ್ ಪೋದು ನಿಕ್ಲೆ ಫುಲ್ಲು ನನ್ನ ಟಾಕಿಸ್ ಪೋದು ಪೂರ ವೀಡಿಯೋ ತೂಡ್ಸಿ ಎಂಗಲ್ ನಿಕ್ಲೆ ವೀಡಿಯೋ ಎಂಕ್ಲೆ ತೋರಿಸ್ಕೋ ಹೆಚ್ಚಿದೆ ದಿಲೀಪೇರ್ ಬೊಕ್ಕ ಮನ್ ಪೂಜಾರ್ ದೀಪಕೇರಲ್ಲಿ ಅಶೋಕಣ್ಣ ಪೊಯ್ ಬೊಕುಂದಿನ ಅಶೋಕಣ್ಣ ಇನ್ನು ಕಣ್ಣದಾನಿ ಕೆಂಪಾದೀನಿ ಹನ್ನೊಂದು ಸತ್ಯ ಕೇಂಕಣ್ಣದಿ ಕೇಂಕಣ್ಣ ಅಂಡ ಕಣ್ಣು ಬಾಪುನು ಒಂದು ಕೆಂಪಾದೀನಿ ಕಾಲಿ ರಡ್ಡು ಕಣ್ಣಲ್ಲ ಕೇಂಕಣ್ಣ ಇನ್ನೇನೆ ಶಬ್ದ ಕುಯ್ ಸೀಟ್ ಬೆಲ್ಟ್ ಮಾಡಲಿ ಫೈನ್ ಉಂಡಿಗೆ ಅಂದ ಗೈಸ್ ನಿಗಲಗೊಂಜಿ ಒಂದು ಅಡ್ವೈಸ್ ಜಾತವನ್ನ ಉಡುಪಿ ದಕ್ಷಿಣ ಕನ್ನಡ ಒಂದು ಏನ ಸೀಟ್ ಬೆಲ್ಟ್ ಪಾಡ್ಜಿಡ ಫೈನ್ ಉಂಡು ಏತ್ ಫೈನ್ ಏತುಂಡು ಫೈನ್ 1000 ರೂಪಾಯಿ ಆತೇತ ಪೊಲೀಸ್ ಗ್ರೂಪ್ನ ಪಾಡ್ನ ಅಂಚಾಪುಚಿ ಅವು ಕ್ಯಾಮರಾ ದಿತ್ತರಿಗೆ ಅಲ್ಪ ಅಲ್ಪ ಪೈಸಾ ಅಂದೆ ಸುಲ್ಲತ್ ಕುಸಲ್ ನಿಂದಾರೆ ಇದು ನಿಗಲ ಬರು ವನಸಾಂಡ ವನಸಾದ ಬಿದಾಡಿ ದಿಲೀಪೇರ್ ವನಸಾಂಡ ದೀಪಕೇರ್ನ
ಮನಸ್ಸನ್ನು ಸೀಟ್ ಬೆಲ್ಟ್ ಪೂರ ಕಡ್ಡಾಯವಾದ ಪಾಡು ಉಡುಪಿ ಜಿಲ್ಲೆ ಪೂರ ಉಡುಪಿ ದಕ್ಷಿಣ ಸೀಟ್ ಬೆಲ್ಟ್ ಪಾಡ್ಜಿಡ ತೊರ್ತು ಉಲೈ ಪಾಡು ಇದು ಇರ್ಬಾರ್ದಾರ ಯಾರು ಪಾಡುವ ಬಾರ ಪಕ್ಕ ಉಂಡು ನೆತ್ತ ಒಯ್ಪಾರ ಇದು ಇಲ್ಲಗೆ ಬರ್ಬೇಕು ನೋಟಿಸ್ ಅಶೋಕಿರನವರು ಉಲೈ ಪಾಡ್ದಿತ್ತೇವೆ ಓಲು ಯಾವ ಉಲೈ ಮಾಡಿದೆ ಹೆಚ್ಚಿರೆ ತುರ್ತು ಉಲೈ ಪಾಡ್ತೀವಿ ಉಲೈ ಪಾಡು ಭಾರಿ ಭಂಗ ಮರಲೇ ಇದೆ ಕಣ್ಣಿಗೆ ಕಣ್ಣಿಗೆ ಹಾಗೆಂತ ಕಣ್ಣು ಕೆಂಪಾದಿ ಯಾಕಡೆ ಕಣ್ಣು ಕೆಂಪಿತ್ತು ಸತ್ಯ ಕರ್ಮ ಇರೋದು ಕಣ್ಣಿಗೆ ತುಗೆ ಕುರ್ಲುಗು ಬೂರ್ದಿನ ಪೆರ್ಗೂಡೆ ದಂಚನೆ ಎನ್ನ ಜೀವನ ಕರಾಬುಲವು ತಿರ್ಲನ ತೆರಿಯಂದೆ ಮೋಕೆನು ಮಲ್ತುಂಡ ಆಪು ನಿಂಚನೆ ನಿಗುಲೊಂತೆ ತಿರಿಲೇ ಆ ಕಲರ್ ಕಲರ್ ಡ್ರೆಸ್ ಡಲೆನು ತೂದು ಆ ಚೌಲಿ ನೀರು ಲೈಪು ಬಾಯ್ಡ್ ಮೀದು ಆ ಮರ್ಲು ಕನತ ಕುದುರೆ ಏರ್ದು ಪೋದು ಸಾದಿ ಬೀದಿ ಸುದ್ದಿ ಬೋಡಾಲವು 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 ಉರ್ಲುಗು ಬೂರ್ದಿನ ಪೆರ್ಗೂಡೆ ದಂಚನೆ ಎನ್ನ ಜೀವನ ಕರಾಬುಲವು ಅಂಕಲ್ ಟಿಕೆಟ್ ದ ಸ್ಪಾನ್ಸರ್ ದಿಲೀಪೇರು ಅಂಚಿರಾಜಿ ಪುಗ್ಗ ಅಂತೂಡಿ ಅಸಗೇರ್ ಇನ್ನು ನಮ್ಮ ಸ್ಪಾನ್ಸರ್ ದಿಲೀಪೇರ್ ನಮ್ಮ ಆರೆಂಜ್ ಪಾಯಿಂಟ್ ಬರ್ತಂಜ ಆರ್ನ ಮನಸ್ಸು ಮೈದಾನ ಅಲ್ಲ ಮನಸ್ಸಲ್ಲ ನಿಗಲ್ ಗೊಬ್ಬರ ನಿಗ್ಲೈಟ್ ಗೊಬ್ಬಲೆ ನಮ್ಮ ಮನಸ್ಸು ಗೊಬ್ಬಲೆ ಇನ್ನು ಮನಸ್ಸು ಗುಂಪ ಒಂದೆಂದು ಸ್ವಲ್ಪ ಗಾಡಿಗೆ ಪ್ಲೇ ಅದೇ ಲೇಟ್ ಅಂಡಿ ರಪ್ಪ ಗೆಪ್ಲಿ ಲೇಟ್ ಅಂತೆ ಈ ಜನ ತೀದು ಮಾರಲ್ಲ ಗಡಿ ಅಶೋಕಣ್ಣ ಇತೇನ ಕೈಪ್ ಮಲ್ದೋರ್ ಮಾರ ಅತಿ ಲೇಟ್ ಅಂಡ ಎಂಜ ಟಿಕೆಟ್ ಉಂಡು ಸೀಟ್ ಉಂಡುಗೆನಾ ರಪ್ಪ ಕೆತ್ತಲ್ನಿ ಸ್ಪಾನ್ಸರ್ ಇಲ್ಲ ಮೊದಲೇ ಗೂಗಲ್ ಪೇ ವರೆಗೆ ಕೆತ್ತೊಂದಲ್ಲೇ ಇನ್ನು ಖಾಲಿ ಮಲ್ತು ಕಡಪುಂಡು ಪಿದಾರಿಗೆ ಇಲ್ಲಿ ಬೇರೆ ಎಂಜ ಮಗ ಪಾಡು ಅತ್ತಿ ಪಿದೇಡು ಬೈದೇರು 19 ಬೈದೇರು ದೊಡ್ಡ ಪುರ ಖಾಲಿ ಮಲ್ತು ಕೂಡ ಕಡಪುಂಡು ಅಶೋಕಣ್ಣ ಏನಂಡು ಅತಿ ಏನಂಡು ಇಲ್ಲಿ ಪೇರು ಏತು ಪೊರ್ತು ಮಾರಿ ಕಾಂತಾರ ಫಿಲ್ಮ್ ಸ್ಟಾರ್ಟ್ ಆಗಿ ಫೋನಲ್ಲಿ ಲೇಟ್ ಆಗಿ ಏ ಮುಗುಲು ಒಲ್ಲಿರಿ ಒಲ್ಪ ಬೋರೆ ಮೂಲ ಮೂಲ ಬಾಯಿಗೆ ಗರಸಗಣ್ಣಿನ ಸಣ್ಣ ಹುಡುಗಿ ಕಾಲ್ದಾರ ಒಂದನ್ನು
ಟಿಕೆಟ್ ಒಳಗೆ ಬರ್ತಾರೆ ಒಳಗಡೆ ಬಂದ್ಬಿಡ್ತಾರೆ ನಮಸ್ತೆ ಹಾಂ ಮಾತಾಡ್ರಿ ಸ್ಪೀಚ್ಲೆಸ್ ಸೂಪರಾ ಫಿಲ್ಮ್ ಎಂಚೆತ್ತಲಿ ಬಿಗಲದ ರೋಮ ಸರ್ತ ಶಾ ಏನ ಫಿಲ್ಮು ಮಾರ ಸತ್ತಿ ಇಡೀ ಕುಜಲ್ದ ರೋಮ ಸರ್ತಾಂಡಿ ಕುಜಲ್ದ ರೋಮ ಪೂರ ಸರ್ತಾಂಡಿ ಫಿಲ್ಮ್ ಎಂಚೆತ್ತಲಿ ಏನ ಪೋಡಿಗಾನೆ ಇದಕ್ಕೆ ಟ್ಯಾಕಿ ಸಿಡಿ ಪೊಡಿ ಪೊಡಿ ಹತ್ತಿರ ಮಾರ ಹೆಂಚಿನ ಫಿಲ್ಮು ಮಾರೆ ಫಿಲ್ಮದ ಬಗ್ಗೆ ಪಾತ್ರೆ ಗೆಜ್ಜಿ ನೆಕ್ಸ್ಟ್ ಲೆವೆಲ್ ಸಿ ಸ್ಕ್ರೀನ್ ಪ್ಲೇ ಸ್ಟೋರಿ ಡೈರೆಕ್ಷನ್ ಸಿ ಇಡೀ ಟ್ಯಾಕಿಸ್ ಒಬ್ಬ ಮೇಯ್ಪುರ ಕುಂಬಾರುಣ್ ಮಾರೆ ಫಿಲ್ಮ್ ಮಾತಿರಲ್ಲ ತೂಲೆ ಪೋತ್ ತೂಲೆ ಸೂಪರ್ ಇಸ್ಮಾಲ್ ಬರ್ಚಿ ಮಿಸ್ಮಾಲ್ ಪೂಜೆ ಇಸ್ಮಾಲ್ ಬರ್ಚಿ ಎಡ್ಡೆ ಮೂವಿ ಟಾಪ್ ದಿಲೀಪ್ ಇರ್ಬೇಕಾ ದಿಲೀಪ್ ಇರ ಪೋಡಿಗೆ ಪೈಸಾ ವಸೂಲ್ ನಿಗಲೆ ಕಾಸ್ಕೋರ್ನೆಕ್ ದಾಲ ಮೋಸ ಇಜ್ಜಿ ಫಿಲ್ಮ್ ತುಲೆ ಸೂಪರ್ ಪಾತ್ತೆರೆಗಿಜ್ಜಿ ರಿಷಬ್ ಶೆಟ್ಟಿ ಈ ಗ್ರೇಟ್ ಮಾರೆ ಐ ಲವ್ ಯು ಇನ್ನಿತ ಲಾಗ್ ಯಾನ್ ಇಡೀ ಎಂಡ್ ಮಂತ್ ಬಾಯ್